ಸ್ವಾಮಿ ಕಲ್ಲಟ್ಟಿ ಪಂಜುರ್ಲಿ ಹೊರಕಳದ ಮನ್ನಡೆ ಪವಿತ್ರವಾದ ಸನ್ನಿಧಾನಗಳು ದೇವರಿಗೆ ರಥೋತ್ಸವ ನಿಕ್ಲಿಗೆ ನೇಮೋತ್ಸವ ಪಲ್ಪುನ ಪೂರ್ವಕಾಲದ ಕಟ್ಟೆ ನರ್ತನ ಗಜಗಂಬ ಪಾರ್ದನ ಚಪ್ಪರ್ದೊಂಪ ಸುದ್ದುಗು ಪಕ್ಷಲಂಬಿ ಬಾರಾದು ಕುಡಿದಿ ಮತ್ತರ ನಿಮಿತ್ತ ಸಾವಿರಾರು ರೂಪಾಯಿದ ಬಲ್ಲಿ ಬಂಗಾರ ಕಂಚಿ ಕಡಪಟ್ಲೇನು ನಿಖಲ ದಿವ್ಯ ಸನ್ನಿಧಾನಡು ಬೋಡು ಓಡಿದ ತೀರ್ಮಾನ ಪ್ರಕಾರವಾದ ಹೊರಕಲದ ಮನ್ನಡೆ ನಿಖಲು ಮಾತ ಪರಿವಾರ ದೈವರು ಮಾತ ಮಲ್ಪ ಒಂದು ಬತ್ತಿ ಲೆಕ್ಕ ಓಡೆ ದಿನಟ್ಟು ಮಾಯಜಿಮಾದಿಗೆ ಬೋರ್ತಿನ ತೀರ್ಮಾನ ಪ್ರಕಾರವಾದ ಸಂಪುದ ಪೇರಿನ ಸಂಪುಟ ಸ್ವೀಕಾರ ಮತ್ತು ಕಾನೂನುಲೇ ಪಲ್ಪುನ ಧೈರ್ಯದೊಡನೆ ಸಹಾಯದತ್ತು ಗಂಧನು ಮಾತ ಇಡೀ ಕುಟುಂಬಕ್ಕೆ ಮಾತ ಕೊಡ್ತುದು ಲೆಕ್ಕ ಒರಿಯಣ್ಣಪ್ಪ ಕುಮಾರೆ ಆ ಕಡೆ ಓಟದ ಬಲಿಟ್ಟು ಎದೆಬಿಟ್ಟದು ಭಾಷೆ ಮಾತ ಕೊಡ್ಲೆಕ್ಕ ಈ ಹೊರಕಲದ ಮನ್ನಡೆ ಪವಿತ್ರದ ನಡೆಟ್ಟು ನಾಗರ ತುಂಬುದೀದೆ ಸ್ವಾಮಿ ನೆನೆತದ್ದು ಭೂಮಿ ತಾಯಿ ನೆನೆತದ್ದು ವರ್ತಿಪುಲ್ಲಾದಿ ನುಮ್ಮದೀದೆ ಗಣಕುಲ ಗಣರಾಜರ ಗಣಪತಿಯವರು ವಂದನ ಮಂತ್ರ ಗಮನಹಾಚರು ವೈಭವಡ ಬರ್ಪಣ ಅರ್ಧನಾರೀಶ್ವರ ದೇವರನ್ನು ಸಾನ್ನಿಧ್ಯರು ತುಂಬುದೀದೆ ಲಕ್ಷ್ಮೀ ನರಸಿಂಹದೇವರನ್ನು ಸನ್ನಿಧಾನಡು ಒಡಮಾಟಿಗೆ ಬಂತದೆ ಮಾಶೇಷನ ತಾರೆ ಮಾಣಿಕ್ಯದ ಕಲ್ಲೆ ಧರ್ಮದೈವಾನಂತರ ಧೂಮಾವತಿ ಜಿಮಾಜಿವಾದ ಬಂಟನ ಮಾತ ಒಡಮಾಟಿಗೆ ಬಂತದೆ ಒರಿಯಣ್ಣಪ್ಪರ ಸಾನ್ನಿಧ್ಯರು ತುಂಬುದೀದೆ ಸ್ಥಳಪಿತ್ರಚಿನ ನಾಗದೇವರಿ ಪರಿವಾರ ಶಕ್ತಿಯ ನೆಂಚಿನ ಪಂಚಶಕ್ತಿಲೇನುವಾದ ಒಡಮಾಟಿಗೆ ಬಂತದೆ ಕರಗಣ್ಣಿಗೆ ಆತವತ್ತಿರ ದೈವರಾಜ ಬೊಪ್ಪದ ಸಾನ್ನಿಧ್ಯರು ತುಂಬುದೀದೆ ಸ್ಥಳತ್ತರಾಗ್ರಹವನ್ನು ದೇವರ ಪಂಚಲ ಬರ್ತದೆ ವಾ ಶತಮಾನ ಕಾಲವನಿಗಳು ಹೊರಕಲದ ಮನ್ನಡ ಗಜೆ ಎಂದು ನಿಜಾತರವೇ ಪುರಪಣ ಮನುಷ್ಯ ಮಾತ್ರ ಬದುಕರ ಅಸಾಧ್ಯವಾದ ಕೊಂಡಲ ಸ್ವಾಮಿ ನೆನತದ ಭೂಮಿ ತಾಯಿ ನೆನತ ಒತ್ತಪಲ್ಲಾದ ನಮ್ಮದೇರು ಗಣಕುಲ ಗಣರಾಜರ ಗಣಪತಿಯವರು ವಂದನ ಮಾಡಿದೆ ಇನೆತ್ತಾದ ದಿನಮಾನದ ಸತ್ಯದ ದೈವ ಧರ್ಮದ ಪಾತ್ರದ ರಾಜ್ಯದ ಕೊಡಿಕೆ ಸತ್ಯದ ಮಧ್ಯಸ್ಥ ನೂರು ಪಾಲು ಪತ್ತಾಡು ಗೊತ್ತು ನಾಳೆಲ್ಲೇ ಅದ್ದ ಪುತ್ತರಿ ಭಗವತ್ಭಕ್ತರಾದ ಬೇರೆ ಸುತ್ತ ಬರ್ತದೆ ಸತ್ಯ ಸತ್ಯದ ಮತ್ನಾಮತ್ನಾಗಳಿಗೆ ಸತ್ಯಗೂ ಸತ್ಯದೇವತೆ ಕಪಟ ಕಲ್ಲುತ್ತಿ ಕಲ್ಲಿಗೋ ಮಂತ್ರಮೂರ್ತಿ ಒತ್ತಲ್ಲ ವರ್ತೇಶ್ವರಿ ಪಾಷಾಣಗೂ ಪಾಷಾಣ ದೇವತೆ ನಂತರ ನಾಮಾಂತರ ಧಾರಣ ಮಾಡ್ತದೆ ಎಲ್ಲ ಪುತ್ತೆ ಮಾತನಾಡುವೆ ನೀಲವಾಚಾರ್ಯರಿಗೆ ಐವರು ಗೊತ್ತಿ ತಂಗಡಿ ಸತ್ಯದ ಪುತ್ತಿಯ ಸಗನಡು ಪುಲೆಯ ಸಾಲಮ್ಮವನ್ನು ಪುರಪುರ ಬಂತು ಅಮ್ಮೆರು ಬೋತಿರ ಮೇಲಿನ ಮೇಲಿನ ಹನ್ನೆರಡು ನಾಡೊಂದು ಬೋತಿರಿಗೆ ಕೊಡುವ ತೀರ್ಮಾನದ ಮುಪ್ಪದಿನಕ್ಕೂ ಬೋಧಿತ್ತಿರ ಬದುಕಿನ ಬಂದು ಬೋತಿಗಳಿಗೆ ಕೊಳಲಗಿರಿತು ಶ್ರೀಕೃಷ್ಣ ಪರಮಾತ್ಮ ದೇವರು ಯಾನೆ ನಿನ್ನ ತಗೆ ಈ ಎನ್ನ ತಗರಿ ಎಂಬ ವಿಚಾರವನ್ನು ಬೆಳಗಿದೆ ವೀರ ದೇವರನ್ನ ಇದು ವಸಂತರಾಳೆ ಎನ್ನ ತಗೆ ಪ್ರತ್ಯೇಕನ ಉಳ್ಳೆ ಬಂದು ಗೋಮೇಶ್ವರ ವಿಚಾರದಲ್ಲಿ ಎಂದು ಕಾರ್ಲಪುರದು ವೇಣೂರು ಗೋಪುರಗಳಿಗೆ ಒಂಜಿ ಕೈಟ್ಲ ಒಂಜಿ ಕಾರುಲ್ಲ ಗೊಮ್ಮನನಿಗೆ ತಂದುಲ್ಲೇ ಬಂಪುರ ವಿಚಾರದಲ್ಲಿ ಸ್ಥಿತಿಗೆ ಕಾರಣದಾನ ಬಂಪುರ ವಿಚಾರಕ್ಕೆ ಪುಸ್ತಕ ಜಕ್ಕೆಯಲ್ಲಿ ಭೂಮಿಗಳಿಗೆ ಬೈಲ ಸೂರ್ಯಡು ಮನಮಚ್ಚರು ಆ ಕೈಲ ಕಾರಣ ಕಚ್ಚರಪ್ಪೆ ಬಂಪುರ ವಿಚಾರವನ್ನು ತಿರಬಹುದು ಇದನ್ನು ನಮ್ಮ ಜೋಗುಡಿತ್ತ ಜೋಗ ಬಿಡುದು ಮಾಯಕಾಕಾರ ತೀರ್ಮಾನ ಬಂದಿದೆ ಮಾದೇವರಗ್ಗನೋಡು ಒಕ್ಕಲಿಬೂರ್ದು ಮಾಯಕಾಪನಗಳಿಗೆ ಕಡಪೇಟೆಡಾಯನಂತನ್ನ ಕೊಡಿಪೇಟೆಡುವಂಥ ಕಾರಣ ಸುತ್ತಗಳಿಗೆ ಉಪಾರ್ಧವೈಲರಿಗೆ ದೂರು ಗೋಪುರಂಜನಗಳಿಗೆ ಮಂಡಾಲವಾದ ಚೊಂಬದ ದಾರಾಯಣ ಬಂದು ಮಲ್ಪಡುವಂತರ ಸಂಕಲ್ಪ ಮಂಚದ ಪ್ರಕಾರವಾದ ಚೊಂಬದ ದಾರಾಯಣ ಕೊಡತ್ತ ಬರ್ತದೆ ಉಪರ್ಥ ಕಲ್ಲೊಟ್ಟಿ ಇರುವೆರಿದ್ದೆ ಕೂತೂರು ಬಂತರ ತೀರ್ಮಾನವಂತದೆ ಕಡಪ್ಪದ ಕರೆಯುಡು ರಾಮಗುಡ್ಡ ಕುಂಜಮ್ಮನೆ ಮಂತಿ ಕಟ್ಟ ಪ್ರಕಾರವಾದ ಆಯನ ನೋಟಿಗೆ ಆಯನಿನ ದೂಕದ ದೂರು ಬಂತರ ಸಂಕಲ್ಪ ಮಂಚದ ಪ್ರಕಾರವಾದ ಆಯನ ದೂಕದ ಕಡಪ್ಪದಾಗಿದೆ ಮೂಜಿ ಕಲ್ಕದೆ ಆ ಜಾಗದ ಬಂದು ಹಲವಾರು ಜಾಗಡೆ ಕೆಲವಾರು ಮುಂಚೋಳು ಮಾತ್ರ ನಿರ್ಮಾಣ ಮಾಡ್ತದೆ ಪಟ್ಟಕಟ್ಟಿ ಮತ್ತು ರಾಯರ ಚಾಡಿದ ತಡುಮಜ್ಜುಗಳು ತಗೆ ತಂಗಡಿ ಮೆಯ್ಯಾರಿಗೆ ಸತ್ಯ ಭೂಮಿ ಮುಂದಾನಗ ಪಕ್ಷವೂ ಬಂದ ಕಡಿಕೆಗೆ ಸಮಾನವಾಗಿ ಇನಿತ್ತಾದ ದಿನಮಾನಡು ಹೊರಕಲದವ ನಡೆದಿಲ್ಲ ಉಂಡು ಮಲ್ಪುಣಕ್ಕೆ ಸ್ವಾಮಿನ ಗಜರ ಪೂಜೆ ಗಜರಪುರಂದ ಉಸಿರಕಾಯಿನ ಗುಣವನ್ನ ಕಣ್ಣು ತೋಜಾದಿನಾಗೆ ಪುಜ್ಜಲ ಕೆಪಿಗೆರಿಂದನೇ ಗಂಟ ಧರ್ಮನಾಥ ಮಾತ್ರ ನಿಂಬುವಾದ ಚಂದ್ರಾಯದ ಭೂಮಂಡಲವತ್ತನ್ನ ಭೂಮಂಡಲ ಒಡೆಯದು ಚಿರೋಜನ ಮುಡಾಯ ಕುರುಮ ದೇವಿನ ಕಟ್ಟಾಯ ಮಾಡ ದೇವಿನ ಕಟ್ಟಾಯಗುಂಡ ಧರ್ಮಸ್ಥಳ ಮಂತ್ರ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಜಿಲ್ಲೆ ಲಿಂಗ ಸಂಸ್ಥಾಪಕ ಆಪತ್ ಬಾಂಧವೆ ಅನಾಥ ರಕ್ಷಕೆ ವ್ಯಾಧಿ ನಿವಾರಕೆ ದರ್ಶನ ಮಾತ ಪ್ರಭುಗಳೇ ವೀರೇಶ್ವರ ಸುಬ್ರಹ್ಮಣ್ಯ ದೇವರ ಪಾದವತೆಗೆ ಬಂಡಾಯಗರವಾದ ಚಿತ್ತಗರಡೆ ಕರಸ್ತಾಯ ಹೊಟ್ಟವಂಜಲ್ಲಿ ಚಿತ್ತಗರಡೆ ಸೋಮವಣ್ಣನ ದೇವರ ರಾಮರಲ್ಲ ಚಕ್ರವರ್ತಿ ಬರ್ಬಾದೆ ಹಲವಾರು ಜಾಗಡೆ ಕೆಲವಾರು ಮಂಚ ನಿರ್ಮಾಣವಾಗುತ್ತದೆ ಹೊರಕಲದ ಮನ್ನೆ ಪವಿತ್ರದ ನಡೆ ಮತ್ತಿಚ್ಚಿನ ವಸ್ತು ಕೆಡಿತ್ತಿನ ಎಲೆಗಳಿಗೆ ದೀಪಾಯನ ದಿನಮಾನ ಕೊಡತ್ತಿನ ಬಣ್ಣ ಜೀನ ಸುತ್ತಿಗೆ ದೀಪಾಯನ ನೀಡು ಸುತ್ತಾಯನದಲ್ಲೇಳು ಗೋಪಾಯನ ಬೆರಳು ಮಲ್ತಿನ ಪ್ರಾರ್ಥನೆ ಮನುಷ್ಯ ಜನ್ಮಡು ಸಲಿಲ್ ಕುಟುಂಬದಾಗಲ್ಲ ಶಾಸ್ತ್ರವಾಗಿದ್ದ ತಪ್ಪುತ್ತಾರೆ ಯಾವ ಕಲಟು ಬಂದಿರಲಿ ಆಕಾಶ ಬಿಡ್ಲೆ ಭೂಮಿಡವಲ್ಲೆ ಭೂಮಿ ಬಿಡ್ಲೆ ವಿಲಮಿಂಚಾಡಾನೆ ಮನವೆಚ್ಚ ಬಿಡ್ಲೆ ಮುಖವರ್ತಿಡವಲ್ಲೆ ಮುಖವರ್ತಿ ಬಿಡ್ಲೆ ಪತ್ತೆತ್ತ ವಾಕ್ಯದ ವಿಚಾರಿಸಿರಿ ನುಡಿಯಿನ ಮುರ್ತುಂಡು ಹಿಂಗೆ ವಾರಿಕೆ ಮಕ್ಕಳು ಗಳಿಕೊಂಡು ಮಂಜೂರ್ಲೆ ಸಂಸಾರ ಆನಿಡಿದ ಇನಿಮಿತ್ತ 21 ಕಾಲ ಉತ್ತರ ನೇಮೋತ್ಸವ ನೇಮನಿರಿ ಮಾತು ವಿಚಾರ ವಿಮರ್ಶೆ ಆ ಬರ್ತದೆ ತೀರ್ಮಾನ. ಅಂಚ ಕಾಲಯತಾದ ಪೊನ್ನಲ ಮಾಯಿಲೆ ಪಂಚವರ್ಣ ಸುಂದರ ಅಂತನ ಕಾಲಕಲ ಕಂಡದ ಯೋಗಚಲ ಸಕೇತ ಕುಟುಂಬದ ಮೇಯಾಗಿ ಕಾಲದಲ್ಲಿ ಪ್ರಕಾರ ಪಾಡಿದ್ದ ಸರ್ಕಲ್ ಸಾನ್ನಿಧ್ಯ ನಿರ್ಮಾಣ ಪ್ರಕಾರ ಪಾದು ಮಂತ್ರಿ ಪ್ರಮುಖ ಸುಖ ಹಾಕಾಲ ಸರಬರ್ತನಲ್ಲ ಧರ್ಮವರ ಸುಂದರ ಪ್ರಕಾರ ಪಾದು ಸಾನ್ನಿಧ್ಯ ಪ್ರಕಾರ ಈಗ ಆರೋಗ್ಯ ಕಾರಣ ವೈಭವದ ಸೇವೆ ಸದಾನಂದ ಬಾಲ್ಯ ಕೂಡ ಬಂತಂಡ ಸರ್ಕಾರದ ಸೇವೆ ಕೂಡ ಸಾಂತಾನ ಪುತ್ತೂರು ಅಷ್ಟೇ ಪ್ರಕಾರ ಕುಟುಂಬ ಅಂಚ ಸತ್ಯ ಸರ್ ಕುಟುಂಬ ಪ್ರಕಾರ ಪಾದು ದೇವಸ್ಥಾನ ಮತ್ತು ರಾಜಸ್ಥಾನ ಗಂಗಾದಿ ಮಾವತಿ ಬಂದು ರಾಜ್ಯದಗಳು 15 ಸ್ವೀಕಾರ ಪಾದು ಮುಂತಾದ ಸಂಘಾರ ಉಂಡಾಗಿನ ಗಳಿಗೆದ ಪತ್ತಿದ ಅಂಚ ವಿಷಾದ ಅಟ್ಟಜಕ್ಕಲು ಬಾಪಲ್ಲಿ ಮಂಡಲ ಆಟದಲ್ಲಿ ಪರಮಾತ್ಮ ಮಂಜುರುಳಿ ಸರಕದಿಂದ ದೇವರು ಮುಗಿಲಿಡದಿಂದ ದೇವ ಮಲ್ಪನ ಕಟ್ಟೆ ನಾಲ್ಕು ಕುಟುಂಬನು ಒಟ್ಟು ಮಲ್ಪರ ಕುಟುಂಬ ಪ್ರಬಂಧ ಕ್ಷೇತ್ರ ನಿರ್ಮಾಣ ಮಲ್ತದೆ ದೇವರ ಮಂಜುನಾಥೆ ದೈವಣ್ಣಪ್ಪೆ ಕುಟುಂಬಾಧಿಕಾರರು ತೋಂದಾಂಡ ಕುಟುಂಬಾಧಿಕಾರರು ಮೇಯಾರಿಗೆ ಸತ್ಯಾವನ್ಪುರ ತೀರ್ಮಾನ ಮಲ್ತದೆ ಇನೆತ್ತಾದ ದಿನಮಾಂಡು 16 ವರ್ಷ ದೀಪಿನ 16 ವರ್ಷ ದೀಪುನಂಜಿನ ಅಧಿಕಾರವನ್ನು ಒಡೆಯೊಂದು ವೈದ್ಯ ಮತ್ತು ತರತ್ತಾಗಿ ನಾಲ್ಕು ಕೈತ್ತಾಗಿ ಮೂಜಿ ಮುಗತ್ತಾಗಿ ಜಾರೊಂದಾಗಿ ಮಗರೊಂದಾಗಿ ಕೊಡಬಂದಾಗಿ ಅಧಿಕಾರವನ್ನು ಸ್ವಾಮಿ ಕೊಟ್ಟಿದೆ. ನಾಲ್ಕು ಕುಟುಂಬ ಒಟ್ಟು ಮಲ್ಪರೆ ಕುಟುಂಬ ಬಂದು ಕ್ಷೇತ್ರ ನಿರ್ಮಾಣ ಮಲ್ಲ ಇನೆತ್ತಾದ ದಿನಮಾನಡು ಸನಿಲ್ ಕುಟುಂಬದಗಳು ಹೊರಕ್ಕಲದ ಮನ್ನಡೆ ನಾಗನ ನಡೆಟ್ಟು ಕಾಳು ಗೆಳೆಯದ ಮಟ್ಟದ ವಿಷಬಾಧಿಸುತ್ತಲ್ಲ. ಸ್ವಾಮಿ ಕಲ್ಲುಟ್ಟಿ ಮಂಜಿರ್ಲಿ ಕಾಲಾದಿನ ಕಟ್ಟಡ ವರ್ಷಾತನಕ್ಕಿದ ವರಕಳದ ಮಂಡಳಿಗೆ ಕೋಡಿಡ್ತಿ ನಿವಾಸ ದಿನಮಾಡು ಸಂತೋಷ ಸಮಾರಂಭ ವೈಭವದ ಬಂತು ನೇತಾದ ದಿನಮಾನಡು ಒರುವಾರಡು ದಿಕ್ಕೋ ಕುಟುಂಬಕಾರರು ಒಂದು ಹೊತ್ತಿನ ವೈಯಾರಿಗೆ ಸತ್ಯದ ಮುಕ್ತಾಳ ಮುಗಿದು ಮಕ್ಕಳು ಬಂದಿನ ತೀರ್ಮಾನ ಪ್ರಕಾರದ ಹನ್ನೆರಡು ಆವೇಶಬಹುದು ಬಾಲ್ಯ ಪ್ರಾಯ ಮಾತ ಕರ್ತವ್ಯ ಕಾಣು ತಪ್ಪನಗ ನಡು ಯೌವನ ಪ್ರಾಯ ದೂರು ಬರೆದ ಸಂಸಾರ ಪ್ರತಿಮಾನ ಹೆಚ್ಚು ಲೆಕ್ಕದ ಬೋರ್ತದ ತೀರ್ಮಾನ ಕೊಡ್ಲೆ ಕಾಣು ಅವು ತಪ್ಪನಗ ಅರಿಗುಡ ರೈತ ಸಿರಿಗುಡದ ಸಿಂಗಾರ ಅಂಗಾಂಗ ಆಭರಣ ಅಚ್ಚುಮೆಚ್ಚಿನ ಪೋಲ್ಜಿನ ಬದದೆ ಅಮ್ಮಾಯನ ತೊಂದರೆ ನಾಗಲೋಕದ ನಾಗ ಕಠಿಣ ಬದದೆ ದೇವಸ್ಥಾನ ಬರೆದು ರಾಜಸ್ಥಾನ ರಾಜಸ್ಥಾನ ಬರೆದು ನ್ಯಾಯಸ್ಥಾನ ವರ್ಷದ ಬಂತು ಇರೆತ್ತಾದ ದಿನಮಾನ ನೂಲ್ಪಾಲ್ನ ಬಾರಿಗತನ ಬತ್ತಾದಿಗತ ಬಾರಿಗತನ ತಪ್ಪತ್ತರ ಬಾರಿಗತನ ಒಂದು ಮಾದಾಯ ಬಾರಿಗತಲೆ ಈ ಕುಟುಂಬದ ಆಲ ಕೊಡಿಕಲ್ಲ ಬಂದಂದರಿಕೆಲ್ಲ ಬಾರಿಗತಲ್ಲೆ ಆಕಾಶ ಬಿಡ್ಲೆ ಭೂಮಿ ಅವಲ್ಲೆ ಭೂಮಿ ಬಿಡ್ಲೆ ಏರಿ ಕಾಲದ ಬಂದವರ ಸಂತಕಡೆ ಹಿರಿಯಾಕಲದಲ್ಲಿ ಸಂತಾನವತ್ತಿ ಧನವಾಯ ಮತ್ವದ ಕಲ ಭೋಗವತ್ತ ಕುದುರಮ್ಮ ಹಲಕಿದ ಬಂದಲ್ಲಿ ಲಕ್ಷ್ಮೇಶ್ವರ ದೇವರ ಹೊರಮಾರಿಗೆ ಚಿತ್ರ ಹೊತ್ತು ಭದ್ರರಾಜೇಶ್ವರ ದೇವರ ಹೊರಮಾರಿಗೆ ಹೊತ್ತು ಮಹಾಗಣಪತಿ ದೇವರಿಗೆ ಹೊತ್ತು ನಾಗದೇವರ ಧರ್ಮವತಿಯ ಅಧಿಕಾರವನ್ನು ಬೆರೆದ ಚಿತ್ರನ್ನ ಹರದೇವರ ಭಾರತೀಯ ಬುದಿಯ ಅಧಿಕಾರ ಬೆರೆದ ಬತ್ತಿ ಚಿತ್ರ ಜುಡಾಧಿಪತ್ಯ ಚಿತ್ರ ಮಹದೇವ ಪಡಿಯ ದಾದರಾಕಾತ್ಮ ಬತ್ತಿ ಚಿತ್ರ ಒರಿಯಣ್ಣಪ್ಪಡ ಧರ್ಮದ ಬತ್ತದ ಬತ್ತಿ ಚಿತ್ರ ಹೊತ್ತುಗಳಿಗೆ ಮಾದರ ಬಂದರೆ ದಾದರ ಚಿತ್ರ ಪಾಪದ ಮುಖದ ಬತ್ತಿವಲ್ಲೆ ಹೂವಾಕಾರದ ಮನ್ನ ಹೂವಾಕಾರದ ದೇವರ ಭಕ್ತಿ ಚಿತ್ರ ದೇವರ ಚಿತ್ರ ಜಾಗ ನಮ್ಮನ್ನು ಭಕ್ತಿ ಚಿತ್ರ ಹೊತ್ತುಗಳಿಗೆ ಧರ್ಮಗೂ ಧರ್ಮದೇವತೆ ಕೊಟ್ಟು ಹೊಲ್ಲುತ್ತಿ ಸೂಪು ಸುತ್ತತ್ತರಿ ಹೊತ್ತಂತು ದೇವತೆ ಹಲವು ನಾಮಚಿತ್ರ ಹೊದವತಿ ಚಿತ್ರ ಕಟ್ಟು ಸಾಯಿಬಾಗಲೇ ಕೃಷ್ಣಬಾರಿಗೆ ರೂಪ ನಮ್ಮಿದ ಹೂವಾಕಾರದ ಮನ್ನ ಹೂವಾಕಾರದ ದೈವನ ದೇವರ ಆರಾಧನೆ ಆಗಾಭೋಗ ಪಂಚಗಾಡಿಯ ಸರ್ವಜನ ಚಿತ್ರ ಅಭಾವಗಳ ಚಿತ್ರ ಕಟ್ಟಲೆಗಾರರಿಂದ ಸಂತಾನದಿಂದ ಮಾಯಮಲ್ಪದ ಚಿತ್ರ ಕೊಟ್ಟು ವರ್ಷಾದಿಗಳು ಕಾಲಾದಿ ಬರ್ತದೆ ಕಾಲಾದಿಗಳು ವರ್ಷಾದಿ ಬರ್ತದೆ ಕಾಲಾದಿ ಘಟ್ಟದ ಸೇವನೆ ರಾಜ್ಯದ ಸೇವೆ ಕುಟುಂಬದ ಬರಮಂಡಲ ಸಂತಾನ ಕುಟುಂಬ ಏನಾಬರದಿದೆ ಸೇವೆ ಚಿತ್ರ ಹಿರಿಯಾಕರಣಪ್ಪದ ಚಿತ್ರ ಸರ್ವಶಕ್ತಿರಡು ಕಾಲುಗಡದ ಮಟ್ಟಿಗೆ ಚಿತ್ರ ಜೀವ ಕುಡಿಗಾಗಡೆ ಕೊಡು ಅಮೂರ್ತದ ನುಡಿಗೆರಡು ಧರ್ಮದ ಗಂಡಮತ್ತರವಂತ ಚಿತ್ರ ಎಲ್ಲೆಡ ಹತ್ರ ಹೊನ್ನಬಟ್ಟ ಹಾನದ ಹತ್ರ ಹೊನ್ನಬಟ್ಟ ರಾಶಿದ ಕುಟುಂಬ ರಾಶಿದ ಚಿತ್ರ ಕೊಟ್ಟು ರಾಶಿ ಚಿತ್ರ ಚಿತ್ರ ಹುಟ್ಟುಗಳಿಗೆ ಸುತ್ತಮುತ್ತಲಿಗೆ ಹೊಂಟುವುದು ರಾಜ್ಯಗಾತ ಚಿತ್ರ ಹನ್ನದರ ಹತ್ತದ ಚಿತ್ರ ಹುಟ್ಟುಗಳಿಗೆ ಊರ್ತಗಳಿಗೆ ಸೇವನೆಗಳಿಗೆ ಇರುವರ್ಗದ ಇರುತ್ತದಿರಟ್ಟು ಹಿರಿಯರ್ಗದ ಸತ್ಯಲು ಕುಟುಂಬಕ್ಕೆ ಶ್ರೇಷ್ಠರೇ ಬಡಕಾರನ್ನು ಹುಟ್ಟು ಸರ್ಕಾರದ ಸತ್ಯ ಕಲ್ಲಂದ ಕಲ ಹತ್ತು ಹಣಜ ಜಪ ಪೂಜಿಸಿ ಕೊಡ್ತೀರ ಬರಾಬಲ ಬಂದ ಚಿತ್ರ ಮಾಯಾ ಜನಬಲ ಕುಟುಂಬದ ಮಹಿಳೆಯಾಗಲು ಒತ್ತದ ಚಿತ್ರ ಮಾಯ ಸತ್ಯ ಸಂಗಡಿಗಳು ಸತ್ಯದ ಸಂಗಡಿಗಳು ಒತ್ತದ ಚಿತ್ರದ ಸತ್ಯ ಕಲ್ಲುಟ್ಟಿ ಬಂದಿರಲಿ ಕೊಡ ನಮ್ಮೋಡೇ ನಮ್ಮೋಡು ಕಲ್ಲುಟ್ಟಿ ಬಂದಿರೋ ನಮ್ಮೋಡು ಕುಟುಂಬದ ಆಗಲು ಒತ್ತದ ಚಿತ್ರ ಮಾಯಾ ಅಧಿಕಾರ ಮಂದಿರ ಉಂಟವಂತ ಚಿತ್ರ ಭಕ್ತಗಳಿಗೆ ಗುರುಬರ್ದ ಸೇವನಾ ಚಿತ್ರ ಮಾಯ ಒದಗುವುದು ಮತ್ತೆ ನಾಲ್ಕು ಕೋಟಿ ದೇವರಿಗೆ ಚಿತ್ರ ಭಕ್ತರಿಗೆ ನಾಗದೇವರು ಧರ್ಮವತ್ಯ ಬಡದವತ್ತೆ ಚಿತ್ರ ಬಡ್ಡಿವತ್ತ ಬಡದವತ್ತೆ ಚಿತ್ರ ಮಂದಿರದಲ್ಲಿ ಮೂಟಿಸ್ತಾನ ಬರ ಏರಿ ಚಿತ್ರ ಸಿಡಿಬಡಿ ಹಸ್ತವಾಯಿನ ಬಾಲವತ್ತಿನ ಉಡುಪಿ ಚಿತ್ರ ಮತ್ತು ಉರಿಪೋದು ಚಿತ್ರಗಳಿಗೆ ಹಾಡು ಕತ್ತಲಬಹುದು ಊರ್ಬರು ಬಾಬು ಚಿತ್ರ ಮತ್ತು ದಸರಾ ಚಿತ್ರಗಳಿಗೆ ಚಿತ್ರ ಹುಟ್ಟು ಎರಡು ಗುಡ್ಡ ಚಿತ್ರಗಳಿಗೆ ಚಂದ್ರಭಷ್ಟ ಬಾರಭಷ್ಟ ಸಂತಾನ ಬರಲಿ ಬ್ರಹ್ಮಜನ ಬಂಧಿಸಿ ವಾಯುವಂತಿ ವಿಶ್ವವಿದ್ಯಗಳು ವಸುವಸಿರಮಾನಗೆ ಪಾಷಾಣ ದೇವತೆ ಕಡಪುದ ಕರೆಯೋಡು ರಾಮಗುಡ್ಡ ಪುಣ್ಯಮೂಲಿ ಪಂಚ ಕಾರದ ಕರಡೆನ್ನಿಕ್ಕಿ ಅದ್ಭುತಿ ಸಬಲ ಸಿರಂಚಿನ ಕಟ್ಟಿನಿಂದ ಪಾಷಾಣ ದೇವತೆ ವಿಷಾಮೃತಲ ಅಮೃತನ ವಿಷಮಂತ್ರನ ಶಕ್ತಿ ಸಿಡಕಿನ ಮಾಯಾ ಮಾತ್ರದ ಕಲೆ ನಿನ್ನ ಮಲ್ಲೆ ಇನಿತಾದ ದಿನಮಾನಡು ಕಾಳುಗಳಿಗೆ ನಮ್ಮ ವಿಷಬಾಧಿಸುತ್ತಿಲ್ಲ ಗ್ರಾಮದೇವರ ಗ್ರಾಮದೇವನ ಅವಲಾಬಲಿಕೆಗೆ ಮೆಚ್ಚಿದೆ ಈ ಕುಟುಂಬದ ಭಕ್ತಿಗೆ ಮೆಚ್ಚಿದೆ ವಿಶ್ವನಾಳಿತದ ಅಮೃತ ಕೋಟೆ ಕಟ್ಟಾದಿನ ಪಾಪದ ಕುಟುಂಬ ಮೋಕದ ಭೂತ ಜಟ್ಟಲ್ಲಿ ಉಲ್ಲಾದ ನಿಟ್ಟೆಯಲ್ಲಿ ಜೀವ ಬಲಕ ಸಿರಿವಿನ ಕೊಟ್ಟು ಅಮೃತ ಕಲಶನೊಳಗಾದ ರಾಜ್ಯ ಧನವೆಲ್ಲ ದಾದರಾಧಿಕಾರವನ್ನು ಬೆರೆದ ಚಿತ್ರ ಕೊಡ್ತು ಹೂವಾಕಾರದವನ್ನ ಹೂವಾಕಾರದ ದೇವರ ಆರಾಧನೆ ಬರ್ತದ ಬತ್ತಿ ಚಿತ್ರ ಹರಕರವನ್ನು ಬದ ಬತ್ತ ಚಿತ್ರ ಹಿರಿಯಾದ ನಮ್ಮ ಬತ್ತಿ ಚಿತ್ರ ಕುಟುಂಬ ದಾದರಾಧಿಕಾರಣ ಚಿತ್ರ ಹುಣ್ಣಿಗೊಂಡವೇ ನಂತರ ಬಳಿ ಸೇವರೆ ಪಾಪದ ಕುಟುಂಬ ಇಲ್ಲದ ಹತ್ರ ಹೊನ್ನಬಟ್ಟ ಹಾನದ ಹತ್ರ ಹೊನ್ನಬಟ್ಟ ರಾಶಿದ ಕುಟುಂಬ ರಾಶಿ ಉಂಟಾರೆ ಈ ಕೊಟ್ಟದರಿಗೆ ಸೇವೆರ ಪರೀಕ್ಷೆ ಸನ್ನೇಕವನ್ನು ಚಿತ್ರ ಕೊಟ್ಟು ದಾದನ ಜೋಗ ಮಾನವನ ಕೇಳುವ ವಿಷಾಮೂರ್ತ ದಶದೋಷ ಎಕಲೆಗೆ ಒಂದೇ ಜನನ ವಿರಿಟವನ್ನ ಒಟ್ಟುಗೂಡಿ ಮೊದಲ ಚಿತ್ರ ಮಾನವರಿಗೆ ಅಪಗ ಕಾಲಗಣದ ವಿಷಾಮವನ್ನು ಈ ಜಾಗವನ್ನು ಬತ್ತಿತ್ತಣ್ಣ ನಾಡು ಅಧಿಕಾರವನ್ನು ಬತ್ತಿತ್ತು ಲಕ್ಷ್ಮಣೇಶ್ವರ ದೇವರ ವಾದ ಮಾಡಿದ ಅರ್ಧನಾರೀಶ್ವರ ದೇವರ ಧರ್ಮಗಳು ಬರ್ತವೆ ಎನ್ನ ಗುರುಮಂಜುನಾಥ ದೇವರ ಸಾರಥ್ಯವನ್ನು ನುಡಿತ ಎನ್ನ ವಿಷ್ಣುಮೂರ್ತಿ ದೇವರ ಹೊರಮಾರಿ ಮತ್ತು ರಾಮದೈವದ ಬಲಬಲಿಕಡು ದುಪ್ಪದೀಪ ಗಣದ ಬತ್ತಿನ ಚಿತ್ರ ಸರ್ವಶಕ್ತಿಗಳ ಚಿತ್ರ ನಾಯಕ ನಾಗದೇವನ ಧರ್ಮಣ ಬರ್ತವ ಆನ್ಲ ಹಲಿಪುವ ಎಚ್ಚರಿಕೆ ಜಾಗೃತ ಈ ಸನ್ನಿಧಾನ ರಾಜ್ಯದ ಕಲಾ ದೈವಗಳಿಗೆ ಚಿತ್ರ ಹಸ್ತಮಾಯನ ಬಾಲಭಸ್ಕರ ಚಿತ್ರ ಮತ್ತು ಉರಿಪೂರು ಚಿತ್ರಗಳಿಗೆ ಹಾಡುಗಟ್ಟರ ಮತ್ತು ಚಿತ್ರ ಮಾಯಜಾಗದ ಉನ್ನತ ಯಾವ ಚಿತ್ರ ಜಗತ್ತಿಗೆ ಉತ್ತಮವಾಗಿರುವ ಚಿತ್ರ ಪ್ರಮುಖ ದೇವರಿಗೆ ಇಷ್ಟವಾಗಿರುವ ಚಿತ್ರ ಅರಜಾತಿ ಮರಜಾತಿ ನಮ್ಮ ನಂಬಿರ ಕುಟುಂಬ ನಂಬಿ ಚಿತ್ರ ಸಂಸಾರ ಹತ್ತಿರ ಬುದ್ಧಿರು ದೂರದ ಉಂಡಾದ ಅತಿಮಾನದ ಕಟ್ಟಡ ಚಿತ್ರ ಉರುಂದ ಸೇವೆ ಬಂತ ಅಮೂರ್ತ ಚಿತ್ರ ತೀರ್ಮಾನ ನಿಜ ರೂಪದ ಚಿತ್ರ ಮಾಯ ಸಂಸಾರ ನಿನ್ನ ವರ್ಷಾದಿ ಮೆಚ್ಚಿನ ಕಾಲಾದಿ ಸಂಸಾರ ಮಾಯ ಮೆತ್ತದು ಬರ್ತಾ ಅದೇ ಮಲದುಮುಗಳ ಚಿತ್ರ ಏನು ಕುಟುಂಬದ ಕೈಟ್ಟು ಗೋಣ ಕುಟುಂಬ ಸಂಸಾರ ಅವರೇ ಆ ರಾಶಿ ಜಾಗ Thank you. ಈ ಧರ್ಮದ ಅಮೂರ್ತ ಗಣ ಚಿತ್ರ ಬೇರೆ ಗಂಡ ನಡಬಿಡಿ ಸರ ವರ್ಷಾದಿಗಳು ಕಾಲದೇವಸ್ಥಾನ ಕಾಲಾದಿಗಳು ವರ್ಷಾದಿಗಳು ಕಾಲದೇವಸ್ಥಾನ ಸೇವೆ ರಾಜ್ಯ ನುಸೇಜ ಕುಟುಂಬ ಗುರಬಂಡರ ಸಂತಾನ ಕುಟುಂಬ ಏನಾವರಿಂದ ಇದು ರಾವಣಧಿಕಾರ ಚಿತ್ರ ಲಕ್ಷ್ಮೇಶ್ವರ ದೇವರಿಗೆ ಅರ್ಧನಾರೀಶ್ವರ ದೇವರಿಗೆ ಚಿತ್ರ ಕೈಗಾಣಿಗೆ ಮಡದೇವರ ಚಿತ್ರ ಮಹಾಪೂಜೆ ರಾಜ್ಯಗಾಪ ಚಿತ್ರ ಅನ್ನದಾನ ಒಟ್ಟಾದು ಕೋಡದ ಮೃತಗಾಪ ಚಿತ್ರ ಮುದ್ರೆಗಾಪ ನೂತನ ಚಿತ್ರ ಸಿರಿಸಿಂಗರ ಬಲಿ ಕೊಯ್ಯುಬೆಲ್ಲ ಸಂಪೂರ್ಣ ಅಕಲುಗಳು ಕನ್ನಡ ರಟ್ಟಣದ ಕಟ್ಟಡಾಪ ಚಿತ್ರ ಜಾಗ ಹೊರಕಡದ ಹೊನ್ನಡೆ ಕುಟುಂಬದ ಭಾಗದ ಚಿತ್ರ ದಿಗಾದಂಗಡಿಗಳಿಗೆ ಈ ಗಿಡಾಪ ಚಿತ್ರ ಹುಂಜುಗೊಂಡ ಬೇರೆ ಸರ್ವ ಸೇವೆಯ ಜಾಗದ ಉಂಡು ಚಿತ್ರ ಗೊತ್ತುಡು ಕೊಡ್ಚಿತ್ರ ಹುಂಜುಗೊಂಡ ಬೇರನ್ನಲ ಸ್ವರ್ಗಲು ಕೂಡ ಮತ್ತು ಸುತ್ತು ಭೈರವತ್ತ ಕಾಮದೇವನ ಕರ್ತವೃಕ್ಷ ಹೊಣ್ಣವತ್ತರ ಸತ್ತು ಮಾನವ ಜನ್ಮ ನಿಖುಲು ಸ್ವೀಕಾರ ಮತ್ತು ಹುಂಜಿಗೊಂಡ ಬೇರೆ ನಿಖುಲು ಸ್ವೀಕಾರ ಮತ್ತು ತನ್ನ ಅಧಿಕಾರವನ್ನು ಜಾಗದ ಒಂದು ಮತ್ತೆ ಚಿತ್ರ ಸತ್ಯ ಕಲ್ಲುಟ್ಟಿಗಲ ದೈವ ಹೊಂಜಿನ ಜಾಗ ಚಿತ್ರ ಹುಂಜಿಗೊಂಡ ಬೇರೆ ಹುಂಜಿಗೊಂಡ ಬೇರಂತ ಸಾವಿರಗೊಂಡ ಅನ್ನ ಅನ್ನದಾನ ಮಟ್ಟವ ನನ್ನ ಮಾನವಂತದ ಕಲರಿ ಜಾಗದ ಖಂಡಿತ ಬೀಜುವೆ ಕುಟುಂಬ ಹೊರಿಚಿತ್ರ ಹುಂಜಿಗೊಂಡ ಬೇರೆ ಆದವನ್ನು ಸ್ವೀಕಾರ. ಎನ್ನ ಮಣದೇವರ ಸಂದರ್ಭ ಚಿತ್ರ ಪರಿಮಳದ ಗಂಧ ಈ ಪೊರ್ತುಗಿರಣನ ಕೇರಳ ವಿಚಾರ ಕೇರಡು ಮದಿಪುರ ವಿಚಾರ ಮದಿಪೊಡಾಪುಡು ನಮ್ಮ ಮಗನ ಅರವತ್ತಕ್ಕ ಧರ್ಮ ಧರ್ಮ ಕೊಡ್ಲ ಚೌಕುಡು ಮುಂದೆ ಬಿಟ್ಟು ಬಿಟ್ಟು ಬೆರೆದು ಕೊಡು ಕೇರಡು ಎನ್ನ ಸನ್ನೆ ಕುಟುಂಬ ಜಾಗಡಾಪ ಚಿತ್ರ ವರ್ಷಾದ ಬಚ್ಚ ಸೇವಿಡಿ ಜಾಗಡ ಕುರುಚಿತ್ರ ಪೊರ್ತುಗಿರಡು ಒತ್ತು ಸತ್ತದ ಹಣದ ಮತ್ತೆ ಚಿತ್ರ ಹೊಟ್ಟೆ ಬರಕೆರ ಇಷ್ಟದ ಸೇವನ ಲೆಕ್ಕ. ವಿಚಾರ ವಿಮರ್ಶೆ ಮಲ್ಪಂದು ದೈವ ಪೇರು ಬರವಲ್ಲಿ ಬಂದು ಶಾಸ್ತ್ರ ಮಲ್ಪು ಅಂಚಾದ ಪುನಃ ಇಳಿತಾದ ಜಮಾನು ಆಯದ ಪೇರತ್ತು ನ್ಯಾಯದ ಪೇರತ್ತು ಅಪಗ ವರಕಳದ 12 ವರ್ಷ ಪ್ರತಿ ಕಾಲಾದಿದ್ದ ಕಾಲ ವರ್ಷಾದಿದ್ದ ವರ್ಷಾದಿದ್ದ ಬರ್ಪಂಚಿನ ಬಿರ್ದಾವಳಿದ ಸೇವೆ ಆ ಬಿರ್ದಾವಳಿದ ಸೇವೆ ವರಕಳದ ಮಣ್ಣಿನ ಸನಿಲ್ ಕುಟುಂಬದ ಆನ ಕೊಡಿದ್ದು ಪೊನ್ನ ನೆರಿ ಬಾಲೆ ಪಪ್ಪು ಮುಟ್ಟ ಕೊಟ್ಟು ನಿಕ್ಲೆ ಪೇರು ಅಪಗ ಇಳಿತಾದ ದಿನಮಾಡು ಸಿರಿ ಸಿಂಗಾರ ನರ್ತನ ಸೇವೆ ಮಲ್ಪಾದೆ ನಿಕ್ಲೆ ಅನಿಗುಡು ದೈತ ಸಿರಿಗುಡುತ್ತು ಸಿಂಗಾರ ಹಂಗಾಂಗೋ ಆಭರಣ ಆಭರಣದ ಬೊಲ್ಲಿ ಬೊಲ್ಪು ಬಂಗಾರ ಕೆಂಪು ಮಲ್ಪಾದೆ ಇಳಿತಾದ ದಿನಮಾನ ವರಕಳದ ಚಾವಡ್ಡೆ ನಿಕ್ಲೆ ಧರ್ಮ ಚಾವಡ್ಡೆ ನಿಕ್ಲೆ ಧರ್ಮದೇವಿಲೆ ಕೊರ್ಪುಣಂಚಿನ ಬೇರೆ ಒಂದು ಪ್ರೀತಿಪೂರ್ವಕ ಸೇವೆ ಭಕ್ತಿಪೂರ್ವಕ ಸೇವೆ ಶಕ್ತಿ ವೇದ ಕೊರ್ಪಂಚಿನ ಸೇವೆ ನಿಕ್ಲ ಮಾಯ ಬಂಡದ ಸ್ವೀಕಾರ ಮಲ್ತೊಲ್ಲೆಂದರಿಗೆ ಪ್ರಾರ್ಥನೆ ವಡದೇವರಿ ಮಹಾಪೂಜೆ ರಾಜ್ಯ ಅನ್ನದಾನ ಸರ್ವಶಕ್ತಿಗೆ ಚಿತ್ರ ಹೊಂಜುಗಂಡ ಬೇರಡು ಕ್ರಿಯಾಕ ಬಲರಾಮಚ ರತ್ನ ಚಿತ್ರ ಕಟ್ಲೆ ಕಟ್ಲೆಗಂತರವ ಎನ್ನ ಕುಟುಂಬದ ಹುರುಡು ಬೆಡಪಾದೆ ಆಪುರ ಕಾರಬಗುರು ತಿನ್ನಾದ ಗುರುತು ವರ್ಷಾದಿ ವೆಚ್ಚದ ಕಟ್ಟದ ಸೇವನೆ ಹೊಂಜುಗಂಡ ಬೇರೆ ಬಲಿ ಸೇವನೆ ಪ್ರೀತಿ ಬರುಕದ ಸೇವನೆ ಎನ್ನ ಸಣ್ಣ ಕುಟುಂಬದ ಮನನ ಜಾಗರ ಮಾಯದ ಬತ್ತೆ ಅದೇ ಅಪ್ಪ ಇಡತಾನ ಕೊಡು ಚಿತ್ರ ಸಿರಿಸಿಂಗರಿಗೆ ಪೂರ್ಣಾದ ಬರ್ತದೆ ಒಂದು ಜಾಗರಾಪ ಚಿತ್ರ ಕಡಾಯ ಗುರುತು ಸೂತ್ರ ಶಿಶುಗಳು ವಿದ್ಯೆ ಬುದ್ಧಿ ಸ್ಥಾನಮಾನ ತರ್ತಾವೆ ಚಿತ್ರ